ಎಂಕಲ ರೂಮಿಗೆ ಬರ್ತದ ಮತ್ತೆ ಕುಲ್ದು ಫ್ರೆಶ್ ಆಗುತ್ತೆ ತೆತ್ತು ಪೋಂದುಲ್ಲ ದಾದ ಮನ್ಪುನು ತೂರು ಗೊತ್ತುಸಿ ಆಯ್ನ ಒಂಜೆ ಲೆಗೊಲ್ಲೆ ಅಂಡೆ ತೆಲಂಜಿ ಲೆತ್ತೊಂದು ಕೊನೈನ ಮುಟ್ಟಾವೆ ಅತ್ತೆ ಸಾಯಿ ಸಾಯಿ ದಾದಿಕ್ ಬೈದಿನಮ್ಮ ಮೇನ್ಲಿ ಬೈದಿನಿ ಸಾಯಿನ ಬಡ್ಡೆಗೆ ಆಗ ಲೆಗೋಲ್ಯಾಂಡ್ ಕೋಡಿಗೆ ಮಸ್ತ್ ಸಮಾಡ್ದಿಂಚ ಅವಂದುಂಡ ಯೂಟ್ಯೂಬ್ ಕೂಡ ಅವೇನೆ ತೂಪಿನಿ ಅಂಚ ಅಂಚ ಪಿದಡ್ ನೆಂಕ್ಲಿ ಎಂಕಲ್ನ ಹೋಟೆಲ್ ಲೋಬಿದ ಪಿದಾಯಿ ಪೂರ ಏನದ ಕ್ರಿಸ್ಮಸ್ದ ಡೆಕೋರ್ ಮಲ್ತಿದ್ದೇರ್ ನೆಕ್ಸ್ಟ್ ಮಂತ್ ಇತ್ತೆ ಕ್ರಿಸ್ಮಸ್ ತಂಚ ಪಿದಾಯಿಲುಂಡು ಮಲ್ಲಟ್ರಿ ಶೋಕೊಂಡು ಸ್ನೋ ಮ್ಯಾನ್ ಅತ್ತೆ ನಮ್ಮ ರೂಮ್ ದಲ್ಪನೆ ಒಂಜಿ ರೆಸ್ಟೋರೆಂಟ್ ಉಂಡು ಅಡೆ ಬತ್ತ ಚೈನೀಸ್ ಸೈಟ್ಸ್ ಬಲೆಡೆ ಬಲ್ಪೊಡ್ಸಿ ಕೈತಲೆ ಒಂಜಿ ಲೋಕಲ್ ರೆಸ್ಟೋರೆಂಟ್ ಉಂಡು ಅಡೆ ಬತ್ತ ದಾದ ತಿಕ್ಕೊಂಡು ನಮಕ್ಲ ಗೊತ್ತುಜಿ dumplings, chicken dumplings, chili paste. And ನಮ್ಮ ಹೋಟೆಲ್ ಎಂಕಲ್ ಏನ ಕಾರ್ಡ್ಸ್ಗೆ ತೊಂಡ ಟ್ರೈನ್ ಹಿಡ್ಪೋಯಾರೆ ಟ್ರೈನ್ MRT ಅದಾದ ಒಂದು ಪೇರು ಗೊತ್ತದ ಫಸ್ಟ್ ಟ್ರೈ ತುಕ ಎಂಚ ಹಾಪಣೊಂದು ಲೋಕಲ್ ಎಕ್ಸ್ಪೀರಿಯನ್ಸ್ ಟ್ರೈನ್ ಬರೋಣಲ್ಲ 6 minutes ಉಂಡು ನೇಡ್ ತೋಜ ಉಂಡು ನೆಕ್ಸ್ಟ್ ಟ್ರೈನ್ ವಿದಿನ್ 6 minutes ಎಂಕಲ್ನ ಏನ ಪನ್ಪಿನಿ ಎಂಗಲ ಡೋರಿಂದು ವೆಯ್ಟ್ ಮನ್ಪುನ KLCC ಟ್ವಿನ್ ಟವರ್ಗೆ ಪೋಂದುಲ್ಲ ನೈಟ್ ವೇವ್ ತೋವಾರ ಬೇರೆ ಎಲ್ಲ ಡೇ ಟೈಮ್ ಉಡ್ಲ ಪೋವರಂಡು ಎಂಗಲ ಸಾಯಿನ್ ಪತ್ತರ ಪೂಜಾತ ನೋ ಹಿಯರ್ ನಮ್ಮ ಟ್ರೈನ್ ನೇಟ್ ಬರ್ತೇನೆ ಫಸ್ಟ್ ಟೈಮ್ ಸಾಯಿ ಟ್ರೈನ್ ಪೋಂದುಲ್ಲೇರ ಫಸ್ಟ್ ಟೈಮ್ ಅತ್ತೆ ಸಾಯಿ ಎಂಕಲ್ಲ ಇಂಟರ್ನ್ಯಾಷನಲಿ ಫಸ್ಟ್ ಟೈಮ್ ಪೋಂದುಲ್ಲ ಟ್ರೈನ್ ನಮ್ಮ ಇಂಡಿಯಾಡ್ ಪೂರ ಪೋತ ನಮ್ಮ ಎಂಕಲ್ನ ಎನ್ನಲ್ಲ ಸಾಗರ್ನಲ್ಲ ಎಕ್ಸ್ಪೆರಿಮೆಂಟ್ ಅವನುಂಡು ಗೊತ್ತುಜಿ ಎಂಕಲ್ಲ ಟ್ಯಾಕ್ಸಿಡ್ ಪೋಪಿನಕಲ್ಲ ಟ್ರೈನ್ಡ್ ಪೋಯಿ ಟ್ರೈ ಮಲ್ಪೋಗ ಬಂದು ಬೇತೆ ಪ್ಲೇಸಿಗೆ ಬತ್ತನ ಅಂತ ಎಕ್ಸ್ಪ್ಲೋರ್ ಮನ್ಕೊಡ ಅನ್ಸ ತೂಕ ಅಂತ ಅತ್ತೆ ಸಾಯಿ ಹಾಯ್ ಸಾಯಿ ಟ್ರೈನ್ ಹೊಡ್ತ ಪಿದಾಯ್ ಬತ್ತ ಏತ ಒಂಜಿ 3-4 ನಿಮಿಷ ಲಗೇತೊಂದು ಜಾಂದ ರೀಚ್ ಆಯ ಇಂದು ಸೂರ್ಯ KLCC ಎಂದಲ್ಲ ಮಾಲ್ ಅತ್ತೆ ಇದು ವರ್ಲ್ಡ್ ದ ಏನ ಟಾಲೆಸ್ಟ್ ಟ್ವಿನ್ ಟವರ್ ಮಸ್ತ್ ಶೋಕ್ ಉಂಡು ಎಂಕಲ್ ಫೋಟೋಗೆ ಐತೆ ಚೂಸ್ ಮಲ್ಪುಗ ಸಾಯ್ ಅವೇನ್ ರೈಡ್ ಮಲ್ಪೋರೆ ಇರೆಗ ಆಪುಜಾವ್ ಸಾಯ್ ಹಾಯ್ ಸಾಯ್ ಪೆಟ್ರೋನ ಟ್ವಿನ್ ಟವರ್ಸ್ ದ ಒಟ್ಟಿಗೆ ಅಟ್ಯಾಚ್ ಆದೇ ಇಂದ ಮಾಲ್ ಉಂಡು ಸೂರ್ಯ KLCC ಕರೆನ್ಸಿ ಎಕ್ಸ್ಚೇಂಜ್
दादा तिक्ಕೊಂಡು ಗೊತ್ತು ತೋಡೆ ಏನ ಬ್ರಾಂಡ್ಸ್ ಪುರೋಂಡ ಸಾಯ್ ಏನೋ ಏನೇ ಹಾಂ ಓಕೆ ಹಾಂ ಸಾಯಿ ದಾದನ ತೂತೇರು ಏನ ಬೋಡು ಅಲ್ಲೇ ಮೂಲತೆ ಜ್ಯೂಸ್ ಸಾಯಿಗ ಕ್ಯಾಂಡಿ ಓ ಪೂರ ಪಾಡ್ರೆ ಪಲ್ಲೆ ಎನ್ನ ಫೇವ್ರೆಟ್ ಬ್ರ್ಯಾಂಡ್ಗೆ ಬತ್ತ ಚಾಲ್ಸನ್ ಕೇದ್ ತೂಕದ ಅದಾಂಡ್ಲ ತಿಕ್ಕುಣ ನಮ್ಮ ಇತ್ತೆ KLC ಸೇರ್ದು ಬುಕ್ಕಿತ್ ಬಿಂತಂಗೆ ಪೋಂದುಲ್ಲ ಅವಳು ಸ್ಟ್ರೀಟ್ ಫುಡ್ ಬೊಕ್ಕ ದಾದ ಮತ್ತು ಉಂಡ್ಗೆ ತೂಕ ಎಂಕ್ಲೆ ಬಸ್ ತಿಕ್ಕೊಂಡು ಅನ್ನೈತ KLC ಇದೆ ದೂರ ಸಾಯಿ ಹ್ಯಾಪಿ ಆತೆ ಎದುರು ಪೋರಿಜ್ಜಿ ಸಿಪ್ ನಾನು ಪುಲ್ಲೆ ಬ್ರೇಕ್ ಪಾಡ್ನ ಪೂರ್ವಾರು ಒಂದು ಫುಲ್ ಬುಕ್ಕಿತ್ ಬಿಂತ 7-Eleven ಮುಲ್ಲ ಉಂಡಲೆ ಸಾಯ್ ಪಾಂಡದ್ದು ಕ್ಯಾಟ್ ಪುಲೆ ಹಾಯ್ ಮಂತ್ ಬಲ್ಯ ಹಾಯ್ ಮಂತ್ ಬಲ್ಯ ಅಲ್ಲೇ ಮುರ್ಕ Say hi, huh? Go. Come. ಆಯ್ತಾ ಲೋಟ್ ಔಟ್ ಏನೋ ಲಾಟ್ 10 ರೈಟ್ ಲೆಫ್ಟ್ ರೈಟ್ Arabic. No, not now. Monorail, street. ಅಂಚಿರ್ ದಿಂಚಿ ಬಂದಾಗ ಫುಲ್ ಸ್ಟ್ರೀಟ್ ಚೇಂಜ್ ಇನ್ ದ ಬಾರ್ ಕ್ಲಬ್ಸ್ ಅಂಕಲ್ ಪೆಲ್ಲಕಾಯಿ ಬೇಕಾ ಮ್ಯಾಂಗಿ ಗೊತ್ತುಂಟ ವಾಟ್ ಪೆಲ್ಲಕಾಯಿ we took already there same come
station, Merdeka. This is an station equipment. ಏ ತುದ್ದದ ಎಸ್ಕಲೇಟ್ರ್ ದಾದೆ ಓಕೆ ಎಂಕಲ್ ರೂಮಿಗೆ ಬತ್ತ ವನಸ್ ಮಾತಾಂಡ್ ಎಂಕಲ್ ಬನ್ನಗಲ್ಲ ಟ್ರೈನ್ ಡೆ ಬತ್ತೀನಿ ಪಂಡ MRT LRT ಕೆಲವು ಚೇಂಜಿಂಗ್ ಸ್ಟೇಷನ್ ಇತ್ತಂಡ ಎಂಚಾಂಡೆಲ್ಲ ಸಾರ್ಟ್ ಔಟ್ ಮಲ್ತದ ಬತ್ತ ದಯಪಂಡ ಮುಲ್ಪದ ಏನ ಲೋಕಲ್ ಮೋಡ್ ಆಫ್ ಟ್ರಾನ್ಸ್ಪೋರ್ಟ್ ಅವೇ ಉಪ್ಪುನು ಬೊಕ್ಕ ಟ್ಯಾಕ್ಸಿ ಪುರ ಉಂಡು ಈಸಿಲಿ ತಿಕ್ಕೊಂಡು ಗ್ರ್ಯಾಬ್ ಪಾತ್ರ ಪೂಜೆ ಗ್ರ್ಯಾಬ್ ಒಂದು ಆ್ಯಪ್ ಉಂಡು ಐಡ್ ಪೂರ ಚೀಪ್ ಆಪ್ ಉಂಡು ಅಂಡ್ ಇದು ಟ್ರೈನ್ ಅಂತೆ ನಮಕ್ ಲೋಕಲ್ ಎಕ್ಸ್ಪೀರಿಯನ್ಸ್ ಕನ್ವೀನಿಯಂಟ್ ಅತ್ತೆ ಅಂಚೆ ಎಂಕಲ್ ಬನ್ನಾಗ ಮ್ಯಾಂಗೋ ಬೊಕ್ಕ ಪೆಲ್ಲಕಾಯಿ ಪುರ 15 ಓ ತೋಜಲೆ ಏನ ಅಂಚೆ ಅಂಕಲ್ ಬನ್ನ 15 ಐತೆ ತಿಂದದ ಬ್ರಷ್ ಮಾಡ್ತದ ಬೊಕ್ಕ ಚೋಚಿ ಮಂಪುನು ಎಲ್ಲದ ಪ್ಲಾನ್ ದಾದ ಅಂದಲ್ಲ ಆತಜಿ ತೂಡ್ ನಾನು ದಯಪಂಡ ಎಂಕಲ್ ಲಾಸ್ಟ್ ಮಿನಿಟ್ ಬುಕ್ ಮಂತ್ ಬರ್ತೀನಿ ಎಂಕಲ್ ಇನಿ ಟ್ಯೂಸ್ಡೇ ಇನಿ ರೀಚ್ ಆಯ್ನಿ ಕಾಂಡ ಕೋಡೆ ಟಿಕೆಟ್ ಬುಕ್ ಮಲ್ತದ ಪಿದಡ್ನಿ ಅಂಚಿನ ಪುರ ಜನಕ್ಲೆಂಕಲ ಲಾಸ್ಟ್ ಮಿನಿಟ್ ದಯಪಂಡ ದಾಲ ಪ್ಲಾನ್ ಇದ್ದಾಂಡ ಬೊಕ್ಕ ಸಡನ್ ಪೂರ ಪ್ಲಾನ್ ಆ್ಯಂಡ್ ಪ್ಯಾಕಿಂಗ್ ಲಂಚೇನೆ ಕೆಲವು ಅಮ್ಮ ಪೂರ ರೆಡಿ ಮಲ್ತು ಕೊರಿಯರ್ ಇತ್ತಿನ ಡ್ರೆಸ್ ಇಡು ಪೂರ ಅಂಚ ಸಾಯಿನ ಆಲ್ರೆಡಿ ಥೀಮ್ ಎಂಕಲ್ ಬರ್ಡೇ ಲೆಗೋ ಮನ್ಪುನಂದಿತ್ತು ನಾನು ಸಾಯಿನ ಡ್ರೆಸ್ ಪೂರ ಯಾನು ಆಲ್ರೆಡಿ ಕಂತಿತ್ತೆ ಅಂಚ ಐಟೆ ಸುಧಾರ್ಪುಂಡು ಒಂದು ಮ್ಯಾಂಗೋ ಇಂದಕ್ಕೆ 10 ರಿಂಗೇಟ್ ಇಂದಕ್ಲ 10 ರಿಂಗೇಟ್ ಪೆಲ್ಲಕಾಯಿ ಟೇಸ್ಟಿ ಉಂಡು ಟೈಲರ್ ಫಸ್ಟ್ ಇಂದ ತಿನ್ಕ ಒಕ್ಕವ ತಿನ್ಕ ಅಮ್ಮೆ ಅಂಚನಮ್ಮ ಚೋಚುನ್ನನ ಗುಡ್ ನೈಟ್ ಗುಡ್ ನೈಟ್ ಯಾ Good night. ಬಾಯ್